ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಒಂಜಿ ಕಡೆ ಬಿದಾಡ್ತೀನಿ ನೀವು ಗೆಸ್ ಮಾಡ್ಕೊಳ್ಳಿ. ಓಕೆ, ದೂರ ಅಂದು ಬೊಕ್ಕ ಒನ್ ಪ್ಯಾನ್ ದೂರ ಅಂದು ಈಗಿತ್ತ ಬಸ್ ಇಜ್ಜಿ 2 ಗಂಟೆಗೆ ಉಂಡುಗೆ ನಾವು ಇಂಚಿ ರಿಟರ್ನ್ ಬರ್ಪಿನಿ 2:30ಗೆ ಅಂಚ ಒಂಜಾರೆ ತಪೋದು ಆಂಡವು ಅಂಚತೆ ತಿಕ್ಕಿನೆಟ್ಟು ಪೋಡು ರಿಕ್ಷಾ ಮಿನಿ ತಿಕ್ಕಿಂದ ಪೋಪಿನಿ. ಓಕೆ, ಬಲ್ಲೆ ನಿಕ್ಕುಲ್ಲೆನ್ನೊಟ್ಟಿಗೆ ನಿಕ್ಲೆಲ್ಲ ತೊಂದು ಪೋಪೆ. ನಿಕ್ಲೆಗೆ ನೆನಪಿತ್ತಂಡ ನಿಕ್ಲು ಗೆಸ್ ಮಾಡ್ಕೊಳ್ಳಿ. ಮುರಾಣಿ ಹಂಗೆ ಓದಿದ್ದೆ ಬಲ್ಲೆ ನಿಕ್ಲೆನಲ್ಲೇ ತೊಂದು ಪೋಪೆ. ಹಾಯ್ ಗೈಸ್, ಇದು ಸಾಕಾಗಿ ಬಂದು ಒಂಜಿ ರಿಕ್ಷಾ ಅಜ್ಜಿ ಗಾಡಿಲಜ್ಜಿ ದಾಲಜ್ಜಿ ನಡ್ದು ಸಾಕು ನಾನಿತ್ತ ಹೆಂಗಲ್ ನಲ್ಪ ಹೊರತು ಮಿತ್ತು ಮುಟ್ಟ ಬತ್ತೆ ನಡತೊಂದು ಒಂಜಿ ರಿಕ್ಷಾ ಪೋಂಡು ಅರ್ಧ ವರ್ಷ ನಡತೊಂದು ಒಯ್ದೆ ಬಚ್ಬೇಕು ನಾ ಒಯ್ಯಾಪನ ಅಂದರೆ ತೂಕ ಒಂಜಿ ತಿತ್ತು ಪೋಂಡು 10 ನಿಮಿಷ ಕಾಪುವೆ ಬತ್ತು ಜಿರೆ ನಡಪುನೆ ಬಚ್ಪೆ ಮುಟ್ಟ ಮುಲ್ತೂರು ದಾಡೆ ಉಂಡೆ ತಗೋತುಂಡೆ ನಡಪನೆ ಸಾಕಾಗಿ ಬಂದು ತೂಕ ವೇಟ್ ನಡ್ತೊಂದೇ ದಾಲ ದಿಕ್ಕೊಂದು ಮಧ್ಯಾಹ್ನ ರಡ್ಡ ಒಂದು ಬತ್ತು ನಡತಲೆಕ್ಕಲ್ಲ ನಾನು ಓಲ್ಡ್ ಏರ್ಪೋರ್ಟಿಗೆ ಬೋಲ್ಡ್ ಎಲ್ಲರೊಬ್ಬರು ಉಳ್ಳೇರು ನಾನು ಬಚ್ಪೆ ಎತ್ತಿ ಮಕ್ಕಳ ನೀಲೆ ತಿಕ್ಕು ನಡತೊಂದೇ ಬರೋದಿಲ್ಲ. ತುಲೆಮೂರು ಜಂಕ್ಷನ್ ಬಚ್ಪೆ ಓಲ್ಡ್ ಏರ್ಪೋರ್ಟ್ ಆಚೆ ತುಲೆ ನಾನೆಲ್ಲ ಏತು ಉಂಡು ಪೋಯಾರೆ ಬಚ್ಪೆಗೆ ಒಂದು ಅರ್ಧ ಸಾದಿ ಎತ್ತಿಯೆ ನಾನೆಲ್ಲ ಉಂಡು ಪೋಯಾರೆ ಪೋಯಿ ಏತು ತೀರುಂಡು ತಾಕತ್ತಿಂದತ್ತೆ ಪೋಯಾರೆ ಅಂಚ ಪಕ್ಕೆರ್ನಕ್ಕೆ ಎಂಟು ಗೊತ್ತಜ್ಜಿ ಮಸ್ತ್ ಉಂಡು ಪೋಯಾರೆ. ಓಕೆ, ಮತ್ತು ಗಾಡಿ ಹೋಗ್ಕೊಂಡು ಒಂಜಲ ಉಂಟಾವು ಸೇರಿ ರಿಕ್ಷಾ ಬತ್ತಲು ಅಕ್ಕ ಗಿಂಜ ಒಂದು ಬಂದಿಲ್ಲ ರಿಕ್ಷೆಗೆ ರೋಡ್ ಕಡಪಗ. ಓಕೆ, ನಮ್ಮ ನಿಕಲೆಗೆ ಅನ್ನು ಬಚ್ಪೆಡಿ ತಿಕ್ಕುವೆ ಎಂಟು ಮುಕ್ಕಾಲು ವರ್ಷ ಬತ್ತೆ ನಡತುಂಡು ನಾನು ರಿಕ್ಷಾ ತಿಕ್ಕಿಂದಲ್ಲ ವೇಸ್ಟ್ ದೇಗ ಕಡೆಗೆ ಎಂಟು ನಡತು ನನಗೆ. ಓಕೆ, ನಾನು ಒಂದು ತೆಪ್ಪನು ಅವಳ ನಾ ತಿಕ್ಕುವೆ. ಫೈನಲಿ ನಾನು ಬಚ್ಪೆಗೆ ಬತ್ತು ಮುಟ್ಟಿಯೆ ಬಚ್ಪೆಗೆ ಬತ್ತೆ ನಾನು ಬಸಟ್ಟು ಕುಲ್ಲುನಾಗ ಕೆಳಗೆ ತಿಕ್ಕುವೆ. ಇಟ್ಲೆಗೆರೆಗಳ ಕಾಂಟ್ಯಾಕ್ಟ್ ಮಾಡ್ಕೊರತ್ತೆ ಈ ಡಾಕ್ಟ್ರನ್ನ ಕಾಂಟ್ಯಾಕ್ಟ್ ಮಾಡಲಿ ಯಾಂಬತ್ತದು 5 ದಿನ ಡೀನಿಕ್ಕೆ ಮರ್ದು ಕೊಡ್ತಿಲ್ಲ ಫುಲ್ಲು ಕ್ಲೀನ್ ಮಾಡ್ತಾರೆ ಚೂರು ಕಲೆ ಮಾತ್ರ ಉಂಟು 5 ದಿನ ಹೋಗಿ ತೂಕ ಬ್ಲೇಡ್ ಉಳ್ಳೇರು
ಡಾಕ್ಟ್ರೇ ನೇರ್ಲೆ ಕಾಂಟ್ಯಾಕ್ಟ್ ಮಾಡ್ಕೊಡ ಅಂಡ ನೇರೆ ಡಾಕ್ಟರ್ ನೆಕ್ ಒಂದು ಮಲ್ಪುಲೆ ಯಾನ್ ನಿಕ್ಲೆ ತೋಚ್ಪೈ ಒಂದು ನೆಕ್ ಒಂದು ಕಾಂಟ್ಯಾಕ್ಟ್ ಮಲ್ಪುಲೆ ನೆಕ್ ಟ್ರೈ ಮಲ್ಪುಲೆ ಏರ್ ಬರ್ತುಂಡಲ್ಲ ತುಯ್ಯರದು ಡಾಕ್ಟರ್ ಭಾರಿ ಎಡ್ಡೆ ಡಾಕ್ಟರ್ ಎಂತಂತೂ ಭಾರಿ ಖುಷಿ ಅಂದೆ ಪನ್ನಂಡ ಯಾನ್ 4-5 ವರ್ಷದಿಂಚಿ ಭಾರಿ ಬಂಗವರೊಂದುಲ್ಲೆ ಎಂತ ಸುಮಾರೇ ಆತುಜ್ಜಿ ಇತ್ತೆ ಈ ಸ್ಕಿನ್ದ ಪ್ರಾಬ್ಲಮ್ ಮಸ್ತ್ ಗುಣ ಉಂಡೆ 4 ದಿನ ಒಟ್ಟೆ ಒಂದು 5ನೇ ದಿನ ಇನಿ ಯಾನ್ ನಿಕ್ಲೆಗ್ ಪೂರ ಈ ಡಾಕ್ಟ್ರನ ಒಂದು ಪೂರ ಕಡಪುರ್ದೆ ತುಲೆ ನಿಕ್ಲೆ ಕಾಂಟ್ಯಾಕ್ಟ್ ಬಂದ್ಕೊಡಂಡ ಅತ್ತು ಬರೋಡಂಡ ಇಟೆಗ್ ಬರಲಿ ಗೋವಿಂದಾಸ್ ಕಾಲೇಜ್ ಉಂಡು ಗೋವಿಂದಾಸ್ ಕಾಲೇಜ್ದ ಸ್ಟ್ರೈಟ್ ಇಂಚಿ ಬರ್ತದೆ ರಿಕ್ಷಾದ ಕಲ್ನ ಒಂದು ಸ್ಟ್ಯಾಂಡ್ ಉಂಡು ಗೋವಿಂದಾಸ್ ಕಾಲೇಜ್ ಸರ್ಕಲ್ ಕಲ್ಪನೆ ಕಾಲೇಜ್ದು ಸೈಡ್ ಇದೆ ಅವೇ ಸೈಡ್ ಇಂಚಿ ಬರ್ತುಂಡು ರಿಕ್ಷಾದ ಕಲ್ದ ಕೇಂಡ ಅಕ್ಕಳು ಪನ್ಪೇರು ಒಂದು ಅಡ್ರೆಸ್ ಕೇಳಲೆ ಚರ್ಮದ ಡಾಕ್ಟ್ರನ ನೆಟ ಆಪೋಸಿಟ್ ಒಂಜುಂಡು ಅವತ್ತು ಒಂದು ಇಂಚಿ ಓಲ್ಡ್ ಬಿಲ್ಡಿಂಗ್ ಅವೇ ಏರೆಗೆ ಬರ್ಕೊಂಡೆಲ್ಲ ಬರ್ತದೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಮಸ್ತ್ ಎಡ್ಡೆ ಡಾಕ್ಟ್ರುಂದು ಎಡ್ಡೆ ಮರ್ದು ಕೊಡ್ಬೇರು ಓಕೆ ಏನನ್ನ ಒಂದು 10 ದಿನ ಬುರ್ದು ಬರ್ರ ಬಂಡೆ ತೂಕ ಇತ್ತ ಮಸ್ತ್ ಕಮ್ಮಿ ಒಂದೊಂದು 10 ದಿನಟ್ಟು ನಾನೇ ಇಂಪ್ರೂವ್ಮೆಂಟ್ ಆகும் ತೂಕ ಇತ್ತ ನನ್ನ ತೋಡೆ ಪೋಯಿ ನಮ್ಮ ಆಂಡು ಡಾಕ್ಟರ್ ಅಂಡೆ ಪೋತು ಬರ್ತಾರೆ ಇತ್ತು ದೂರ ಬರ್ತದೆ ಅದನ್ನು ತಿನ್ನೋಡ್ದೆ ಬಚ್ಪೇಡ್ರೆ ಆತು ಒಂಜಿ ಗಂಟೆ ನಡತ್ತದೆ ನಮಗೆ ಅನ್ನು ಬಚ್ಪೇಡು ಮತ್ತೆ ನಮ್ಮ ದಾದಾಂಡಲ್ಲ ಪೋದು ತಿನ್ಕ ಓಕೆ ಪೊಯ್ ನಮಗೆ ಶಾಲೆರ್ದು ಬತ್ತುದು ಇತ್ತೆ ಹಿಂಗೆ ಬಸ್ ಉಂಡು ಅಂತ ಗೊತ್ತಿಜ್ಜಿ ದಾದಾಂಡಲ್ಲ ಪೋದು ತಿನ್ಕ ಒಂದುಲ್ಲ ದಾದಾಂಡಲ್ಲ ಒಂಜಿ ತಿನ್ನೋಡಿತ್ತ ಬಸ್ಸಟ್ಟು ಪೋಪಿನ ಹಿಡ್ದುಂಡು ತೂಕ ದಾದ ತಿನ್ಕ ಗೊತ್ತಿಜ್ಜಿ ತೂಕ ಪೊಯ್ poi tinkara tak चिकन बिरयानी शोरमा कितना 1 roll 60 चिल्ली चिकन मेरे को हाफ चिकन बिरयानी दम बिरयानी है ओके हाफ चिकन बिरयानी हाँ पार्सल दे दो बर्गर है क्या बर्गर ही है बर्गर कितना नहीं है उधर है ओह कितना बजे ये सब है ना बर्गर नहीं है 5 बजे के बाद 5 बजे ओके अभी रेडी नहीं हुआ वो लोग बर्गर अभी इनका आया नहीं बाकी ये सब मिल रहा है ओके अभी मुझे खाने के लिए दे दो मैं टेस्ट करके बाद में तुम पैक करके दे दो ओके फाइनली यानೊಂದು दम बिरयानी ಮಾಡಿದೆ ಇದು ಸುರತ್ಕಲ್ ಸರ್ಕಲ್ದ ಆಪೋಸಿಟ್ ಉಂಟು ರಿಕ್ಷಾ ಸ್ಟ್ಯಾಂಡ್ ಆಪೋಸಿಟ್ ಇದು ಬತ್ತೆ ಒಂಜಿ ಪಾರ್ಸಲ್ ಬಂದಿದೆ ಒಂದು ಟೇಸ್ಟ್ ದಿಕ್ಕ ಗೊತ್ತು ಪರಡೊಂದಿಲ್ಲ ಏತ್ ಕೊಡ್ತಾ ಬಂದು ಗೊತ್ತು ಅದು ಡ್ರೆಸ್ ಇದೆ ವೇಟ್ ಮಾಡ್ತಾರೆ ಬಿರಿಯಾನಿಗಂತೇರು ಗೊತ್ತು ಟೇಸ್ಟ್ ತೂಕ
5 ಎಕರೆ ನೀರುಂಡದ ಸೋಕುಂಡು ಪಾರ್ಸಲ್ ಕಟ್ಟವೆ ಬಾಲ್ಯ ನನಗೋಸ್ಕರ ತೊಂದರೆ ಅಂತ ಬಾಲ್ಯ ತೊಂದರೆ ರಜಪ್ಪ ವರ್ಷ ಹೋಗುದು ದಾದನ ಪಾರ್ದೇರು ಎಡ್ಡೆ ಮುಂಜಿ ಬರ್ದೇರು ರಜಪ್ಪಿಗೆ ನಿಖುಲ್ವರ ಬಲ್ಲು ಇಂಚು ಬರ್ಪಾಡ ಶಾಪದ ಬುಧವಾರ ಗೊತ್ತಿದ್ದೀವಿ ಭಕ್ತಿ ದುಡಕ್ಕೆ ಹೋಗುದೆ ಪಕ್ಕ ಪಾಡ ನಿಖುಲ್ ಇಂಚು ಬರ್ಪಾರಡ ಖಂಡಿತವಾಗಲೂ ಇಡೀವರು ವಿಸಿಟ್ ಕೊರಲೆ ಭಯ 5 ಗಂಟೆ ಓಪನ್ ಹಾಕುಂಗೆ ನಾನಿತ್ತ ಬತ್ತಿನ ಹತ್ರ ಹಾಕಲ್ಲ ಓಪನ್ ಆಯ್ನ ಭಾಳ ಶೋಕುಂಡು ಭಯ್ಯ ಪಂಕಸ್ ಕೊಟ್ಟು ಪ್ಯಾಕ್ ಕಸ ನಾನು ಕೈಟ್ ತಿಂತೆ ಚಮಚ ತಿಕ್ಕಿಸಿ ಸೋರ್ಮಾಪುರ ಉಂಟು ಓಕೆ ನಾನು ನಿಮಗೆ ಬಸ್ ಸ್ಟ್ಯಾಂಡ್ ಇರ್ತಿದ್ದೆ ಬಸ್ಸು ಅಂಜುಗೂರು आद्याबाड़ी 8 घंटे बस आद्याबाड़ी आज घंटे आज घंटे बस उंटु आयन मुक्कल